ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಎಲ್ಲರಿಗೂ ವಣಕಂ, ಎಲ್ಲರಿಗೂ ಸ್ವಾಗತ. ಇನ್ನತ್ತ ವಿಡಿಯೋ ಒಂಜಿ ಸ್ಪೆಷಲ್ ವಿಡಿಯೋ ಮನ್ಪೇರಂದೆ ಪೋಯ್ನೆ ಬಲ್ಬು ಕಿಡ್ಲೈನ ಬರ್ಸ ಕೇಸರಡು ಮುರ್ಕುತು ಬಸ್ ಇಲ್ಲಿದ ಜಾಲು ಪುರ ಐಕ್ ಬರ್ಸ ಬುಂಡ ವಿಡಿಯೋ ಮನ್ಪೆ ಇಜ್ಜನ ಎಲ್ಲ ಬಲ್ಪುಗ್ ಬೇಕ ವಿಡಿಯೋ ಒಂಜಿ ಅಪ್ಲೋಡ್ ಮನ್ಪೆ ಬೇಕ ಬರು ಕಿಡ್ಲೈನ ಬಲ್ಪುದ ಮಾರ್ನಿಂಗ್ ವಾಕ್ದ ಅಂತ ಅಂಚ ಒಪ್ಪು ಅಂತ ಕೆಲ ಕಿಡ್ಲೈನ್ ಟ್ರಾವೆಲ್ ವಿಡಿಯೋ ಅನ್ಕೊಂಡು ಖುಷಿ ಉಂಟು. ಬುರಣಿದ ಡೆಂಜಿದ ವಿಡಿಯೋ ಅಂತ ಶೇರ್ ಬಂದ್ರೆ ಭಯಂಕರ ಥ್ಯಾಂಕ್ಸ್ ಕೊಂಡೊಂದು ಪೂರೆಗಳ ಥ್ಯಾಂಕ್ಸ್. ಏಪಲ ಇಂಚನೆ ಸಪೋರ್ಟ್ ಮಂತೊಂದು ಬೋರ್ಡು ಈ ಸಪೋರ್ಟ್ ಮಾಡ್ಬಿಡ ಇಂಚನೆ ಚಾನಲ್ ಮಿತ್ ಪೋದು ಕಿಡ್ಲೆ ವಿಡಿಯೋ ಪಡ್ಪೆ ಅಂಚ ಇಂಥ ಒಂಜಿ ಎಲ್ಲಿ ಒಂದು ಶಾರ್ಟ್ ಒಂಜಿ ನಿಮಿಷದ ಒಂಜಿ ಪಾತೆರ ನಡದುಂಟು ಅನ್ನೆ ನಿಕ್ಲೆ ಇಷ್ಟ ಅಂಡ ಒಂಜಿ ಬರ್ಸ ಅತಿ ಮನೋಹರమైన ಬರ್ಸ ಬತ್ತೊಂದು ಇಡ್ಲ ಬರ್ಸ ಗಾಳಿ ಬರ್ಸ ಎಡ್ಡ ಬತ್ತಿನ ಬರ್ಸ ಮತ್ತೆ ಉಂಟ ಬೇಡಿ ಅದಿ ಮನೋಹರమైన ಒಂಜಿ ಕಿಡ್ಲ ಐನ ಒಂಜಿ ತಿಲ್ ಪುದರ್ ಬಂಟಗೆ ಎದಾಂ ಪುದರ್ ಉಂಟು ದೇಗ್ಲನ ಬರ್ಸ ನಂಜ ಕಿಡ್ಲ ನೋಡೊಂಜಿ ಇಲ್ಲಿ ಸ್ಪಾಟ್ ಬರ್ಸ ಇರ್ಬೋದು ಅಂಚ ಚೂರು ಕ್ಯಾಮರನ್ನು ಇದೇ ಬೇಕ್ಯಾರ ಒಂಜಿ ಮೊಬೈಲ್ ದೆಪ್ಪನ ನಂಜಿ ಚುಂದು ಪ್ರಾಬ್ಲಮ್